ಹಾಯ್ ಮಾತಿರ್ಲೆ ನಮಸ್ತೆ. ಮಸ್ತ್ ದಿನ ಆಡತ್ತ ವ್ಲಾಗ್ ಪಾಡಂದೆ ತುಳುಬಿಟ್ಟು ವ್ಲಾಗ್ ಪಾಡ್ರೆ ದಾಲ ಇಜ್ಜಂಡು ಆ್ಯಂಡ್ ಎನ್ನ ಇಲ್ಲಡೆ ಬತ್ತೆ ಮಾಣಿಗೆ ಅಪ್ಪೆಲ್ಲಡೆ ಬರ್ತದೆ. ಸೊ ದಾಯಿಗೆ ದಾಯ್ತದ ಅನ್ನೋ ವಿಷಯ ಪನ್ಪೆ ಬಲೆ ಇನ್ನಿತ ವ್ಲಾಗ್ ಶುರು ಮಾಡ್ಪುಗ. ಎಸ್ ಸಡನ್ ಅದು ಅಪ್ಪೆಲ್ಲಡೆ ಇದೆ ಪಂಡದಾದ ಪಂಡ ಈತನ ಟೈಮ್ ಬೇಲೆ ಪೋಂದಿಜ್ಜಂಡು ಪಂಡ ಬಾಲೆ ಇಲ್ಲಿಯ ಪಂದು ಮತ್ತು ಬಾಲೆ ಗೊಂಜಿ ವರ್ಷ ಕರಿಂಡು ನಾನು ಅಮ್ಮನ ಇತ್ತಲ್ಲ ಬುಡ್ನದ ತೊಂದರೆ ಅಜ್ಜಿ ಅಂಚ ಪಂದು ಡಿಗ್ಲಿಕ್ಕೆ ಏನು ಮಾರು ಮಾಮಿ ಇಜ್ಜಾಂಡ ಪಂದು ಮಾಮಿ ತೂಂಡು ಪಂಡೆ ಪಂಡೆಂಚ ಗೊತ್ತುಂಡೆ ಇಲ್ಲಾಡು ತೋಟ ಪೆತ್ತ ಮತ್ತು ಇತ್ತನ ಹಿಡ್ದಾದು ಮಾಮಿಗೊಂತೆ ಬಂಗಾವು ಅಂಚ ಅದು ಅಮ್ಮ ಅಂಡ ಅವ್ರ ಬೇಲೆ ಪೋಂದಿತ್ತಾರತ ಅಮ್ಮನ ಬೇಲೆ ಪೋಪುನ ಬುರ್ಚಿ ಪಂಡೆ ಬಾಲೆಂತ ಒಂದು ಯಾವ ಪಂದು ಅಂಚ ಅದು ನಾನು ಅಮ್ಮನ ಐತಲ್ಲ ಬಾಲೆ ಪರ್ಮನೆಂಟ್ ಅದು ಮುಲಿಪುನದತ್ತು ಯಾನು ವಾರಡೋರ ಏನ ಕಣ್ಣ ಇಲ್ಲಡೆ ಪೋಪೆ ಶನಿವಾರ ಪೋಪುನು ಪಂಡ ರಜೆ ಇಪ್ಪುನಂಗ. ಸೊ ಅಂಚ ಪ್ಲ್ಯಾನ್ ಮಾಡ್ತದೆ ಎನ್ನ ಕಂಡನಿಯ ಕಡಪ ಇನ್ನೊಂದು ಎನ್ನ ಪ್ಲ್ಯಾನ್ ದಾಲತ್ತು ಯಾನ್ ಪಂಡವು ತಪ್ಪ ಹಾಪುಂಡು ದಯ ಪಂಡವುಜಿ ಕೊರೋನಾ ಪೊಣ್ಣು ಇಲ್ಲಡೆ ಬತ್ತು ಕುಲ್ಲುನು ಪಂಡವು ತಪ್ಪ ಹಾಪುಂಡು ಅಂಚ ಕಂಡನಿ ಪಂಡೇರು ತುಲ ಇಂಚ ಈ ಬೇಲೆ ಪೋಡುಂಡ್ಲ ಪನೊಂದಿತ್ತ ಅಂಚ ಅದು ನೆಕ್ಸ್ಟ್ ಫ್ಯೂಚರ್ಗೆ ಎಡ್ಡೆ ಆಯ್ತಾ ಬೇಲೆ ಪೋಂಡ ರಚನೆಲ್ಲ ಬೇಲೆ ಪೋಂದಿತ್ತಂಡ ಎಡ್ಡೆ. ಸೊ ಅಂಚ ಬೇಲೆ ಪೋಲ ಅಮ್ಮನ ಐತಲ್ ಬಿಡು ಅಮ್ಮನ ಬೇಲೆ ಪೋಚಿ ಪನ್ ನಾನು ಪ್ರಾಯಣಗ ದಾಯ್ತಿಕ್ಬೇಕು ಪೊಕ್ಕಡೆ ಬೇಲೆ ಪೊಪ್ಪುನು ಎತ್ತು ಪಂಡಲ ಕೇಳಿಜರು ಬೇಲೆ ಪೋಚಿ ಪಂಡ ಆಂಡ್ ಸಂಘ ಅವನು ಪೂರ ಎತ್ತಿನ ಹಿಡ್ದು ಅಮ್ಮಲ ಬೇಲೆಗೆ ಪೋಪುನು ಪಂಡ ವಾರಗ 3 ಸಾರತಿ ಏನದು ಕಟ್ಟುಂಡು ಸಂಘದ ಧರ್ಮಸ್ಥಳ ಸಂಘದ ಎನ್ನ ಮದಿಮೆಗೆ ಬಾಯಿಗೆ ಪೂರ ಪಾಪ ಸಾಲದಿತ್ತದೇರು ಐನ್ ಕಟ್ಟರೆ ಬೇಲೆ ಪೊಪ್ಪೇರು ಅಂಚ ಅಮ್ಮ ಬೇಲೆ ಪೋಪುನ ಉಂಟಾವಡು ಯಾನ್ ಪೋಪೆ ಬಂದು ಒಂಜು ವೇಳೆರೆಗೆ ಎಂಚಿನ ಗೊತ್ತನೆ ಬೇಲೆ ಪೋಪುನಕ್ಲಿ ನಮ್ಮ ಸ್ಟಾಪ್ ಅನ್ಪುನ ಅಕ್ಲಿಗೆ ಕೈಕಾರು ಪೂರ ಗಟ್ಟಿ ಪುಂಡು ಬೇಲೆ ಪೂಂಡ ಅಂಚ ಅದು ಅಮ್ಮಡ ಪಂಡೆ ಹೊರ್ತು ನಾನು ರಜೆ ಪುನ ಗೀರು ಪೋಪೆ ಅಮ್ಮ ಪಂಡೆ ಪಂಡಾರೆಲ್ಲ ಕಟ್ಟದ ಪಾಡ್ರೆ ಅಪ್ಪುಜಾತ ಬೊಕ್ಕರೆಗೆ ಪುಳ್ಳಿ ಪಂಡ ಭಯಂಕರ ಇಷ್ಟ ಪುಳ್ಳಿನ ಐತಲ್ಲಾರು ಇಪ್ಪಂದೆಗುಲ್ಲಾಯರು ಉಳ್ಳಿನ ಶೋಕು ತೂನ್ಬೇರು ಅಂಚ ಇನಿ ಅಮ್ಮ ಬೇಲೆ ಪೋತೇರಿ ಯಾನು ನೆಕ್ಸ್ಟ್ ಮಂತ್ರದ್ದು ಜಾಯ್ನ್ ಅಂಡ್ ಜನವರಿದು ಜಾಯ್ನ್ ಒಯ್ಕದಾಯ್ತು ದಾನೆಂದು ಐನಾದು ಬೇಗನಿಗೆ ಅಪ್ಡೇಟ್ ಕೊಡ್ಪೆ ಅಂಚ ಇತ್ತೆ ಅಮ್ಮ ಬೇಲೆ ಪೋತೀರು 1 ಗಂಟೆ ಕರಿಂಡೆ ಅಮ್ಮ ವರಿಯರ ಆಂಡ್ ಅಂಚ ರೈಲ ಬಟ್ಟೆ ಅಂಚೆ ಪೋಂದು ಯಾನ್ಲ ಬಾಲೆಲ್ಲ ಈ ಎನ್ನ ಮಗಲುಂಡತಿ ಇತ್ತೆ ಚಪ್ಪಲ್ ಪಾಟ ಸ್ಟಾರ್ಟ್ ಮಂದಲತ್ತ ನಡಪೋಡು ಕೇನು ಜಾಲು ಇತ್ತೆ ದಾನ್ನ ಅನ್ನಡ್ತೊಂದು ಪೋಯಿನ ಅದು ಮಣಿಪಂದು ಉಳ್ಳಾಲು ನಂಗಿದೆ ಕೈ ಬಚ್ಚೊಂದುಂಡು ಬೊಕ್ಕ ವೀಡಿಯೋ ಮಲ್ಪೆ ಬಾಯ್ ತೂಲಿ ಇಂಗ್ಲೆಲ್ಲ ಅಚ್ಚು ನಡ ತೊಗೊಂಡು ಪೋಂದುಲ್ಲಾಲು ಅಂಚತ್ತ ಅಂಚಿ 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 ಸಾದಿಡೆ ಪೊಯ್ ಅಂಚಿ ಪೊಯ್ ಹಾಂ ಪೊಯ್ ಬಲ್ಲೆ ಹಾಂ ಪೊಯ್ ಅಲ್ಲಿಗೆ ನಾಯಿ ಪಣ್ಣ ಮಸ್ತ್ ಇಷ್ಟ ಬೊಚ್ಚಿ ಮಗ ಪೊಯ್ ನನ್ನಿಟ್ಟು ಕಮೆಂಟ್ ಬರು ಬೊಟ್ಟು ತಾನೆ ಬಾರ್ದು ಜರ ಬಂದು ನನ್ನ ಮಗಲ್ಲಿ ಬೊಟ್ಟು ಬಾಡ್ರೆ ಉಡುಪು ಜರ ಗೊತ್ತುಂಡೆ ಮೋನೆ ಪರಂಕದ ದೆಪ್ಪಲು ಅಂಚ ಅದು ಬೊಟ್ಟು ಬಾರ್ದು ನನ್ನದಲ್ಲ ಇನ್ನೊರ್ಚಿ ಪಿರ ಬೈಯಾಗು ವೀಡಿಯೋ ಕಂಟಿನ್ಯೂ ಅಂತಂದ್ರೆ ಕಡೆ ಉಂಟ ಮಲ್ಪರ ಗಾಯ್ಜಿ ಅಂತ ಬೇಲೆ ಎತ್ತಂಡು ಬೊಕ್ಕ ಅಂತ ಜಿತ್ತದಿತ್ತೆ ಎಲ್ಲರದಕ್ಕ ಬೇಲೆ ಪೋಪುನೆತ್ತ ಅಂಚ ಅದು ಜಿತ್ತಿತ್ತೆ ಶೋಕು ಇತ್ತೆ ಸದ್ಯ ಗೋಡೆ ಬಿದ್ದಾರ್ದೆ ಪಂಡ ಎಣ್ಣೆ ಕನಾರು ಉಂಡು ಕೋಕೋನಟ್ ಆಯಿಲ್ ಪ್ರಿಪೇರ್ ಮಾಡ್ಕೊಡತ್ತೆ ಹೇರ್ ಆಯಿಲ್ ಪ್ರಿಪೇರ್ ಮಾಡ್ಪೇಂಕಳು ಈ ತುಳು ಬ್ಲಾಗರ್ ಪಾರ್ದೆನೆಚ್ಚ ಗೊತ್ತು ಜಂಕ್ ನಮ್ಮನೆ ಇಲ್ಲಡೆ ಹೇರ್ ಆಯಿಲ್ ಮನ್ಪುಣಿತ್ತೆ ಕ್ಯಾನ್ ದೆಕ್ಕೊಂದುಲ್ಲೆ ಅದು. ಸೊ ಐನ್ ಚೋಕು ದೆಕ್ಕದಿತ್ತೆ ಆಯಿಲ್ ಕನಾರು ಉಂಡು ಇಟ್ಟು ಕೆಲವು ಜಿಡ್ಡು ಮಾತೆಪ್ಪುನತೆ ಹೇರ್ ಆಯಿಲ್ಗೆ ಎತ್ತದ ಮಂತ್ರಲ್ಲ ಜಿಡ್ಡು ಇಪ್ಪುಂಡೆ ಹೌದು ಅಲ್ಲನ್ ಪರಗ ಅಪ್ಪುಜಿ ದಯಪಂಡ ಇಕ್ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡುವತ್ತೆ ನಮ್ಮ ಗಿಡ ಮೂಲಿಕೆ ಅವನು ಪೂರ ಬೇತೆ ಕನಾಡ ಕ್ಯಾನ್ ಬೇತೆ ಕನಾಡತ್ತೆ ಕ್ಯಾನ್ ಐಟ್ ನೀರ್ದ ಪಸೆ ಉಂತೊಂಡು ಅವು ಬೊಕ್ಕಲೊಂದು ಹಾಪುಂಡು ಜಿಡ್ಡು ಹಾಕೊಂಡು. ಸೊ ಏನ ಮಗಳೆಂತುಲೆ ಅಲ್ಲಿ ಕೇನು ಜಲ್ ದಾದ ಅನ್ಪುಂಡು ಬನ್ನೆಗೆ ಇತ್ತೆ ಸದ್ಯಾಗ ಮೂಲ ಮಿಲ್ಲಿಗೆ ಪೋದು ಕೊಕೊನಟ್ ಆಯಿಲ್ ಕಾಣತ್ತದಿತ್ತೆ ಆಯಿಲ್ದ ರೇಟ್ಲ ಜಾಸ್ತಿ ಆಯ್ತು ನಾಡಲ್ಯಾನ್ ಹೇರ್ ಆಯಿಲ್ದ ರೇಟ್ ಕಡಿಮೆಡೆ ಉಂಡು ನಾನು ಜಾಸ್ತಿ ಮಲ್ಪುನ ಪ್ಲ್ಯಾನ್ ಉಂಡು ಇರ್ಗಂಡ ಬೋಡಿತ್ತಿನ ಈ ಸಲದ ಒಂಜಿ ಆವನಡಂದು ಕಾಪುನು 210 ಲೀಟರ್ಗೆ ಕೊಕೊನಟ್ ಆಯಿಲ್ಗೆ.
ಸೊ ಹಿರಗಂಡ ಬೋರ್ಡ್ ಇತ್ತಂಡ ಆರ್ಡರ್ ಮನ್ಪಲೆ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಸೊ ಐಕ್ ಮೆಸೇಜ್ ಮಲ್ತನ ಅಂಡು ನಿಕ್ಲ ಮೆಸೇಜ್ ಅಡ್ರೆಸ್ ಅದನ್ನು ಡೀಟೇಲ್ಸ್ ಬೋರ್ಡ್ ಇತ್ತನ ಡೀಟೇಲ್ಸ್ ಪಾಡ್ಲೆ ಮಾತ ಡೀಟೇಲ್ಸ್ ನಿಕ್ಲೆ ಕಡಪಬೆ ಓಕೆನಾ. ಸೊ ದೇಗತೆ ಪಾರುಂಡು ಮೆಗ್ಗಿ ಬರಿಯರೆ ಕಾತಿನಿ ಬತ್ತಿ ಬೇಲೆ ಪೋದಿತ್ತೆ. ಸೊ ಎಲ್ಲರದು ಕ್ಯಾಲ್ನ ಬೇಲೆ ಪೊಪ್ಪು ನಂಚ ಬಿಸಿ ಬಿಸಿ ಆಪು ನಂಚ ಹೇರ್ ಆಯಿಲ್ ಒಂಜಿ ಪ್ರಿಪೇರ್ ಮಂತದ ಇಕ್ಕಂದು ಆಲ್ರೆಡಿ ಖಾಲಿ ಆತಂಡು. ಸೊ ಐಕ್ ತುಂಬರ ಆಲ್ರೆಡಿ ಖಾಲಿ ಆತನು ನನ್ನ ಪಿರ ಆಯಿಲ್ ಕನಸು ಆವಡತ್ತೆ ತುಕ ನಾಡು ಒಂದು ಪೋಂದುಲ್ಲ ಹೆಕ್ ಬೋಡ ನಂಚಿನ ಎಣ್ಣೆಗೆ ತಿಕ್ಕುಜಿ ಮಸ್ತ್ ಬಂಗುಂಡು ನಾರ್ದು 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 ಲಾಸ್ಟ್ ತಿಕ್ಕುನು ಬತ್ತಲತ್ತ ನಳಿನಿ ಅಕ್ಕನ ಪ್ರಥಮ ಪುತ್ರಿ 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 ಅಲ್ಲ ನವಿಲೆ ತುಂಡುದುಲಗೆ ಅಲ್ಲ ಆಯ್ತಾ ನಡು ಊಟು ನೇಜ್ ಅಂದಮ್ಮ ನೇಜಾ ಎಂಚ పోతుండు ದೇದೇರಾ ಬಂಗುಂಡು ತುಲ್ ನನ್ನ ರೇಟ್ ಆಸ್ತಿ ಮಲ್ಪೊಡು ಬಂದುಲ್ಲ. ಈಗಲಿ ಚೀರ್ಮುಳ್ಕಾಯಿಗೆ ಎಂದಾರ ಚೀರ್ಕಾಯಿ ಬರುಣ್ಣೆಟೆ ಒಮ್ಮೆಲ ಆತನ ಬೇಕು ಮಾತ ಫುಲ್ ಆತಂಡು ಇತ್ತೆ ವಾಪಸ್ ಇಲ್ಲಡೆ ಪೋಂದುಳ್ಳ ಒಂದು ಜಾತ ತಿಕ್ಕಂಡು ನಾನು ದಾಯ್ತಂಪನೆ ಗೊತ್ತುಜಿ ನಾನಲ್ಲ ಆವುಡು ಒಂತಂಚ ಇಲ್ಲದ ಬರಿಟೆ ಉಂಡು ತುಕ ಏನಾಪುಂಡು ಬಂದು ಪನ್ಪುನು ಇನ್ನದ ಬೇಲೆ ಇಡೀ ದಿನ ನೆಕ್ ನಲ್ಪೊಡು ಬೊಲ್ಪಗು ರೆಕಾರ್ಡು ಇಡೆಪೋಯ ಎಣ್ಣೆ ಕಣ್ಣಾರೆ ಪೋಯ ಮುಲ್ತೊಡ್ದಂತೆ ದೂರ ಉಂಡು ಮಿಲ್ಲು ಇದೊಂಚೆ ಊರು ನೆಟ್ಟೆ ಪುನಿ ಟೆಪ್ಪುಂಡು ತುಕ ಇತ್ತಂಡ ಕೊಯ್ಯೊಡಿತ್ತೆ